ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಕುಡ್ಲದ ಎಕ್ಸ್ಪರ್ಟ್ ಶಿಕ್ಷಣ ಸಂಸ್ಥೆಡು ಸ್ವತಂತ್ರ ದಿನಾಚರಣೆ ಶುಕ್ರವಾರ ನಡೆತಂಡು ಸಂಚಾರ ಎಸಿಪಿ ಗೀತಾ ಕುಲಕರ್ಣಿ ಸ್ವತಂತ್ರದ ಸಂದೇಶ ಕೊರಿಯರು ಕುಡ್ಲಾಕುಡಿಯಲ್ ಬಯಲ್ದ ಎಕ್ಸ್ಪರ್ಟ್ ಬರವು ಸಂಸ್ಥೆಡು ಸ್ವತಂತ್ರ ದಿನಾಚರಣೆ ಶುಕ್ರವಾರ ಬಾರಿ ಸಂಭ್ರಮಡು ನಡೆತಂಡು ಸುರುಕು ಬರವು ಕಲ್ಪನಕುಲು ಕಾಲಿದ್ದ ದೇಯ ಗೀತೆ ಪಂಡೆರು ಕಲ್ಪನಾ ಬಿರ್ಸಿರು ಜೋಕ್ಲೆಗೆ ಈ ಪೊರ್ತುಡು ಮರ್ಯಾದೆ ಮಲ್ತೆರು ಸಂಚಾರ ಎಸಿಪಿ ಗೀತಾ ಕುಲಕರ್ಣಿ ಮಲ್ಲ ಬಿನ್ನೆರ ಆದಿತ್ಯರು ಎಕ್ಸ್ಪರ್ಟ್ ಬರವು ಸಂಸ್ಥೆಲಿನ ಗುರುಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಒತ್ತು ಗುರುಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್ ನಿರ್ದೇಶಕರು ಅಂಕುಶ್ ಎನ್ ನಾಯಕ್ ಬೊಕ್ಕ ಬರವು ಕಲ್ಪವನಕಲು ಈ ಪೊರ್ತುಡು ಇತ್ತೆರು ಡಾಕ್ಟರ್ ಉಷಾ ಪ್ರಭಾ ನಾಯಕ್ ಪಾತಿರ್ದ ನಿಕ್ಲಿನ ವ್ಯಕ್ತಿತ್ವಲಿಡ್ದ ನಿಕ್ಲಿನ ಅಭಿವೃದ್ಧಿ ಆಪುಂಡು ಎಡ್ಡೆ ನಡಕಿನ ಬುಲಿಪಾವನುಡುಂದು ಬುದ್ಧಿ ಪಾತಿರ ಪಂಡಿನ ಆರು ಪ್ರತಿಜ್ಞೆ ಮಲ್ಪಾಯಿರು ರಾಷ್ಟ್ರ ಬಾವುಟಾರಲ್ತದ ಎಸಿಪಿ ಗೀತಾ ಕುಲಕರ್ಣಿ ಸ್ವತಂತ್ರ ದಿನದ ಸಂದೇಶ ಕೊರಿಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಗುರುಕಾರ್ಮೆದ ಪಾತ್ರ ಪಂಡದು ಮಾತ್ರೆಗ್ಲ ಸ್ವತಂತ್ರ ದಿನಾಚರಣೆ ಎಡ್ಡೆಪ್ಪು ಬೈಕಿಯರು The Cabinet of Students' Parliament for the year 2025-26 and be loyal to the authority. Congratulations. पंजाब सिंध गुजरात मराठा द्राविड उत्कल बंगा उज्जल जलधि तरंगा गाहे तव जय गाथा जय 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 हे Even if it is a wrong thought inside and if you are a slave of that, also will not give you independence to become a responsible citizen of this country. We can run this country only when there is equal opportunity and equal recognition for both the genders. At least on 100th Independence Day, when you send your kids on the stage, see that all girl kids, okay, will be dressed up maybe like Kasturba Gandhi, Vijeta Pandit, okay, Kitturu Rani Chennamma, even for the first freedom fighter, female freedom fighter, okay, Abbakka from this region, in the 16th century, who fought against Portuguese. It is now our duty to fight ignorance with education, fight hatred with the unity, and fight corruption with integrity. Remember, patriotism not only to salute on the flag, but on the eve of Independence Day. It is about carrying the spirit of the flag in our action every single day. Respecting diversity, being honest, helping others, and upholding the dignity of our country are ways in which each of us can serve the nation in a better way. 80th Independence Day celebration, I must tell that this 26 is doubled. And you are also party to it. You are also part of it.
and you have got a lot of responsibility. When I was speaking to Mr. Suresh Pai, who is a trustee and engineer of Expert, and he said, sir, it has to be multiplied every year. It has to be multiplied every year. Then I thought this is the time where I have got to tell this, that Independence Day celebration is not totally void. It has got a lot of message. Message what I said just now, hard work, discipline and be responsible. ಬಜಪೆ ಅನುದಾನಿತ ಹೋಲಿ ಫ್ಯಾಮಿಲಿ ಪ್ರೌಢಶಾಲೆಡು ಸ್ವತಂತ್ರ ದಿನಾಚರಣೆದಲೆಕ್ಕುಡು ದುಮ್ನಾನಿ ಬೇತೆ ಬೇತೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರು. ಆಧ್ಯಾತ್ಮಿಕ ನಿರ್ದೇಶಕರು ಧರ್ಮಗುರು ಜೀಸುದಾಸ್ ಡಿಕೋಸ್ತಾ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಕುಡ್ಲ ತಾಲೂಕದ ಬಜಪೆ ಅನುದಾನಿತ ಹೋಲಿ ಫ್ಯಾಮಿಲಿ ಪ್ರೌಢಶಾಲೆಡು ಸ್ವತಂತ್ರ ದಿನಾಚರಣೆ ಸಂಭ್ರಮಡು ನಡೆತಂಡು. ಸ್ವತಂತ್ರ ದಿನಾಚರಣೆದ ದುಮ್ಮುನಾನಿ ನಡೆತಿನ ಕಾರ್ಯಕ್ರಮನು ಮಲ್ಲ ಬಿನ್ನೆರು ಆಧ್ಯಾತ್ಮಿಕ ನಿರ್ದೇಶಕರು ಧರ್ಮಗುರು ಜೇಸುದಾಸ್ ಟಿಕೋಸ್ತಾ ಉದೀಪನ ಮಲ್ತೆರು. ಈ ಪೊರ್ತುಡು 6 ಸ್ವತಂತ್ರ ದಿನದ ಸಂದೇಶ ಕೊರಿಯರು. ಬಜಪೆ ಗ್ರಾಮ ಪಂಚಾಯತ್ ದುಂಬುದ ಗುರ್ಕಾರ್ತಿ ಪ್ರಸಿಲ್ಲಾ ಡಿಸೋಜಾ, ಪ್ರಭಾರ ಮುಖ್ಯೋಪಾಧ್ಯಾಯರು ಶ್ರೀಮತಿ ಡೆಲ್ಸಿ ಡಿಸೋಜಾ, ಶಿಕ್ಷಕ ರಕ್ಷಕ ಸಂಘದ ಒತ್ತುಗುರು ಕಾರ್ಯರು ಎಂಕೆ ಅಶ್ರಫ್ ಮಲ್ಲ ಬಿನ್ನೆರಾದು ಪಾಲ್ದೆತ್ತೊಂಡೆರು. ಬರವು ಕಲ್ಪನಾ ಜೋಕ್ಲೇರ್ದು ವಿಶೇಷ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡು. ಆಟಿಗಳಿಂಜನ ನಲಿಕೆಲ ಇತ್ತಂಡು. ಒಗ್ಗಟ್ಟಿಡು ಬೇತೆ ಬೇತೆ ನಮೂನೆ ಸಾರುನ ನಮ್ಮ ಭಾರತ ದೇಶದ ಪ್ರತಿಯೊಂದು ರಾಜ್ಯದ ಬೇತೆ ಬೇತೆ ನಲಿಕೆ ಪ್ರದರ್ಶನ ಬರವು ಕಲ್ಪನಕ್ಲೇರ್ದು ವಿಶೇಷವಾದ ನಡೆತಂಡು. ಬರವು ಕಲ್ಪವನ ಲಿಲ್ಲಿ ಮನೇಜ, ಶ್ರೀಧನ್ಯ, ಯಶೋಧ, ಪ್ರಶಾಂತ್, ವಾಸುದೇವರಾವ್ ಕುಡುಪು, ಗೀತಾಂಬಾ, ರೇಣುಕಾ ಈ ಪೊರ್ತುಡಿತ್ತೆರು. ನಾವು ಸ್ವಾತಂತ್ರ್ಯವನ್ನು ಆಚರಿಸ್ತೀವಿ, ಅದು ಒಂದು ದಿನಕ್ಕೆ ಮಾತ್ರ. ಅದಕ್ಕೆ ನಾನು ಹೇಳಿದೆ, ನಿಜವಾದ ಸ್ವಾತಂತ್ರ್ಯ ನಮಗೆ ಉಂಟಾ? ನಿಜವಾದ ಸ್ವಾತಂತ್ರ್ಯ ನಮಗೆ ಉಂಟಾ? ನಮ್ಮ ಹೆತ್ತವರು, ನಮ್ಮ ಶಿಕ್ಷಕರಾಗಿರ್ಬೋದು, ನಮ್ಮ ಶಾಲೆಯಲ್ಲಿ ಮುಂದಿನ ದಿನಗಳಲ್ಲಿ ದುಷ್ಟಶಕ್ತಿಗಳು ಹೊರಗಿನಿಂದ ಮುಗ್ಧ ಮಕ್ಕಳಿನ ಮನಸ್ಸಿನಲ್ಲಿ ವಿಷ ಬೀಜ ಬಿತ್ತುವಂಥ ಕೆಲಸವನ್ನು ಮಾಡ್ತಾರೆ. ನಾಳೆ ಅವರ ಮಕ್ಕಳ ಈ ವಿಷ ಬೀಜವನ್ನು ವಿಷ ಉಂಡ ಆ ಮಕ್ಕಳು ಒಂದು ವೇಳೆ ಶಾಲೆಗೆ ಶಿಕ್ಷಕರಾಗಿ ಬಂದರೆ ಅವರು ಎಂಥ ಮೌಲ್ಯಗಳನ್ನು ಕಲಿಸ್ಬೋದು, ಏನು ಸಹಬಾಳ್ವೆಯನ್ನು ಕಲಿಸ್ಬೋದು, ಏನು ತ್ಯಾಗ ಪ್ರೀತಿ ಬಗ್ಗೆ ಏನನ್ನು ಅವರು ಪಾಠವನ್ನು ಮಾಡ್ಬೋದು? ಖಂಡಿತವಾಗಿಯೂ ಅಸಾಧ್ಯ. ಈ ನಮ್ಮ ದೇಶವನ್ನು ಹೆಮ್ಮೆ ಪಡುವಂತಹ ಒಂದು ವಿಷಯ ಇದ್ದರೆ ಅದು ಸಹಬಾಳ್ವೆ, ಪ್ರೀತಿ, ಸಹೋದರತೆ. ಆ ವಿಷಯಗಳನ್ನು ನಾವು ಅಳವಡಿಸಿದಲ್ಲಿ ಪ್ರತಿಭೆ ದೇವರು ನಮಗೆ ನೀಡಿದ ಕೊಡುಗೆ. ಅದನ್ನು ಬೆಳೆಸುವುದು ನಮ್ಮ ಹೊಣೆಗಾರಿಕೆ. ಅದನ್ನು ನಾವೆಲ್ಲರೂ ವಿದ್ಯಾರ್ಥಿಗಳಾದ ತಾವು ಸಿಕ್ಕಿದ ತಮ್ಮಲ್ಲಿ ಹಲವಾರು ಪ್ರತಿಭೆಗಳಿವೆ. ಅವಕಾಶ ದೊರೆತಾಗ ಆ ಪ್ರತಿಭೆಗಳನ್ನು ಬೆಳೆಸಲು ಪ್ರಯತ್ನಿಸಿ. ಅದೇ ರೀತಿ ಆ ಪ್ರತಿಭೆಗಳನ್ನು ಬೆಳೆಸುವುದರೊಂದಿಗೆ ನಮ್ಮಲ್ಲಿ ಉತ್ತಮವಾದ ಮೌಲ್ಯಗಳನ್ನು ಮೈಗೂಡಿಸಿಕೊಂಡು ಉತ್ತಮ ಪ್ರಜೆಗಳಾಗಿ ನಮ್ಮ ದೇಶದ ಭವಿಷ್ಯವನ್ನು ಉಜ್ವಲಗೊಳಿಸಲು ನಾವೆಲ್ಲರೂ ಕೈಕೊಟ್ಟು ಏಕತೆಯಿಂದ ನಾವೆಲ್ಲರೂ ಒಂದೇ ತಾಯಿಯ ಮಕ್ಕಳಂತೆ ಬಾಳೋಣ. ನಿಮ್ಮ ಮಾತಿನಲ್ಲಿ ತಾಕತ್ತಿದೆ, ನಿಮ್ಮ ಕನಸಿನಲ್ಲಿ ಭಾರತ ಇದೆ. ನಿಮ್ಮ ನೃತ್ಯ, ಹಾಡು, ಭಾಷಣ ಎಲ್ಲವೂ ಒಂದು ಅದ್ಭುತವಾದ ಕಲಾ ವೈಭವ. ನೀವು ಇವತ್ತಿನ ಮಕ್ಕಳು ಮಾತ್ರವಲ್ಲ, ನಾಳೆಯ ನಾಯಕರು. ಮಕ್ಕಳೇ, ನಾವೆಲ್ಲ ನಿಮಗೆ ನಂಬಿಕೆಯಿಟ್ಟು ನೋಡುತ್ತಿದ್ದೇವೆ. ನೀವು ಮುಂದೆ ದೇಶದ ಬೆಳಕಾಗಬೇಕು. ಕಲಿಯಿರಿ, ಬೆಳೆಯಿರಿ, ಆದರೆ ಮೌಲ್ಯಗಳನ್ನು ಕಳೆದುಕೊಳ್ಳಬೇಡಿ. ನಿಮ್ಮ ಸಾಧನೆ ನಮ್ಮ ಕಣ್ಮುಚ್ಚಿದ ಕನಸು. ಕುಡ್ಲಾಕೊಡಿಯಲ್ ಬಯಲ್ದ ಯೂರೋ ಕಿಡ್ಸ್ ಪುಡಿ ಜೋಕ್ಲಿನ ಬರೋ ಸಂಸ್ಥೆಡು ಸ್ವಾತಂತ್ರ್ಯೋತ್ಸವ ಸಂಭ್ರಮ ಸಂಸ್ಥೆದ ನಿರ್ದೇಶಕರ ಆರತಿ ಶೆಟ್ಟಿ ದುಂಬಾಳ್ತೆಡು ನಡೆತಂಡು. ಕುಡ್ಲಾಕೊಡಿಯಲ್ ಬಯಲ್ದ ಯೂರೋ ಕಿಡ್ಸ್ ಪೊಡಿ ಜೋಕ್ಲಿನ ಬರೋ ಸಂಸ್ಥೆಡು ಸ್ವಾತಂತ್ರ್ಯೋತ್ಸವ ಸಂಭ್ರಮ ನಡೆತಂಡು. ಯೂರೋ ಕಿಡ್ಸ್ ಸಂಸ್ಥೆದ ನಿರ್ದೇಶಕರ ಆರತಿ ಶೆಟ್ಟಿ ಮಾತ್ರನ್ನ ಎತ್ಕೊಂದು ಪಾತಿರ್ದು ನಮ್ಮ ದೇಶಕ್ಕೂ ಕೊರುಡಾಯಿನ ಕೊಡುಗೆ ಬೊಕ್ಕ ದೇಶಾಭಿಮಾನ ಬುಳಿಪಾವುಡಾಯಿನ ಬಗೆಟ್ಟು ಎಡ್ಡೆಪದ ಪಾತಿರ ಪಂಡೆರು. ಪೊಡಿ ಜೋಕುಲು ದೇಶಭಕ್ತಿ ಪದಕ್ಕೂ ಪಜ್ಜೆ ಪಾಡ್ದನಲಿತ್ತೆರು. ಮಾತಿರ್ಲ ಶ್ವೇತಾ ವರ್ಣುಡು ಮೆನ್ಕೇರು. ನಿರ್ದೇಶಕರ ಆರತಿ ಶೆಟ್ಟಿಯರ್ನ ದುಂಬಾಳ್ತೆಡು ಸ್ವಾತಂತ್ರ್ಯೋತ್ಸವದ ಮೆರವಣಿಗೆಡು ಪಾಲ್ದೆತ್ತೊಂಡೆರು. ಲಕುಮಿಕೋಟದ ನಿರ್ದೇಶಕರು ಪಾಲ್ದೆತ್ತೊಂಡೆರು. ಲಕುಮಿಕೋಟದ ಕಿಶೋಡಿ ಶೆಟ್ಟಿ ರಾಷ್ಟ್ರ ಬಾವುಟ ಏರಾಯಿ ನಡೆದು ಬೊಕ್ಕ ರಾಷ್ಟ್ರಗೀತೆ ಮೂಡ್ದು ಬತ್ತಂಡು.
ಸಹಕಾರದಿಂದ ದೇವರು ಒಂದೆಯೂ ನಮ್ಮ ದೇಶವನ್ನು ಬೆಳಗಿಸಲು ಸಹಕರಿಸಿ, ಅಲ್ಲದೆ ನಾವೆಲ್ಲರೂ ಒಂದಾಗಿ ಈ ಪರಿಸರದಲ್ಲಿ ಅಣ್ಣ ತಮ್ಮಂದಿರಿಗೆ ಅಂತ ಬಾಳಿ ಸಂತೋಷದಿಂದ ಇರುವಂಥ ಭಾಗ್ಯವನ್ನು ದೇವರು ನಮಗೆ ಕೊಟ್ಟಿದ್ದಾರೆ. ನಾವು ಮುಂಚೆ ಸಾಧಾರಣ ಒಂದು 10-15 ಜನ ಮಾತ್ರ, ಈಗ ನೋಡುವಾಗ ಸಾಧಾರಣ ಒಂದು 100 ಜನದ ಅಂದಾಜಿದೆ. ಮುಂದೆಯೂ 200 ಆಗಿದೆ. ಸಂತೋಷ. ಮುಂದೆ ಇದಕ್ಕಿಂತಲೂ ಹೆಚ್ಚು ಜನಗಳು ಬಂದು ನಮ್ಮ ಮಿತ್ರ ಬಂಧುಗಳು ಬಂದು ಸೇರಿ ನಮಗೆ ಸಂತೋಷವನ್ನು ಹುಟ್ಟಿ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ನಮ್ಮನ್ನೆಲ್ಲ ಸಂತೋಷಪಡಿ ಮಕ್ಕಳಿಗೆಲ್ಲ ಒಂದು ಸಂತೋಷದ ಸುದ್ದಿಯನ್ನು ಕೊಟ್ಟು ಮಕ್ಕಳೆಲ್ಲರೂ ನಮ್ಮಲ್ಲಿ ಮುಂದೆಯೂ ಭಾಗವಹಿಸುವಂತೆ ಆಗಲಿ. ಕುಡ್ಲದಕ್ಲಿನ ಭಾಷೆ ಸಂಸ್ಕೃತಿ ಹೃದಯ ಮನಸ್ಸು ವಾರಿ ಎಡ್ಡೆ ಪಿಲಿಯೇಸ ನಮ್ಮ ನಾಡಿಗೆ ಪೆರ್ಮೆಂದು ಕನ್ನಡ ಸಿನಿಮಾ ರಂಗದ ಹಾಸ್ಯ ನಟೆ ಬೊಕ್ಕ ಸಂಗೀತಗಾರೆ ಶರಣ್ ಪಂತೆರು ಉಳ್ಳಾಲ ತಾಲೂಕುದ ಕುಂಪಲಡು 2ನೇ ವರ್ಷದ ಪಿಲಿಯೇಸ ದೃಶ್ಯ ರೂಪಕದ ಊದು ಪೂಜದ ಲೇಸ್ಡ್ ಆರ್ಪಾತಿರಿಯರು. ಉಳ್ಳಾಲ ತಾಲೂಕುದ ಪ್ರಕಾಶ್ ಕುಂಪಲ ದುಂಬಾಳ್ತಿಡ ಆದಿಶಕ್ತಿ ಕ್ರಿಕೆಟರ್ಸ್ ಕುಂಪಳದ ತೊಕ್ಕೊಟ್ಟು ಮಸರುಡಿಕೆ ಉಚ್ಚಯದ ಲೆಕ್ಕೊಡು 2ನೇ ವರ್ಷದ ಪಿಲಿಯೇಸ ದೃಶ್ಯ ರೂಪಕ ಅಟ್ಟಣಿ ಮಲ್ಪರೆ ಸಂಪ್ರದಾಯದ ಊದು ಪೂಜೆ ಸ್ವತಂತ್ರ ಬೊಕ್ಕ ಅಷ್ಟಮಿದ ದಿನ ಶುಕ್ರವಾರ ಕುಂಪಲದ ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನಡು ನಡೆತಂಡು. ಕಾರ್ಯಕ್ರಮ ಸುಧರ್ತ ಕೊರ್ಪನಾರು ಮೋಹಿತ್ ಮಾತ್ರಿಲ್ನ ಎತ್ಕೊಂಡರು. ಕನ್ನಡ ಸಿನಿಮಾ ನಟ ನಟಿಯರು ಇತ್ತಿನ ಉದಿಪನ ಲೇಸಿಡು ಶ್ರೀ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಧರ್ಮದರ್ಶಿ ಚರಣ್ ನಾರಾಯಣ್ ಪಂಡಿತ್ ಬೊಕ್ಕ ಪಚ್ಚನಾಡಿ ಬಂದಲೆ ಶ್ರೀಮಂತರಾಜ ಗುಳಿಗ ದೈವಸ್ಥಾನದ ಮುಖ್ಯಸ್ಥರು ಬೊಕ್ಕ ಕಲಾವಿದರು ಸತೀಶ್ ಬಂದಲೆ ಕಾರ್ಯಕ್ರಮ ಉದಿಪನ ಮಲ್ತಿರು. ಆದಿಶಕ್ತಿ ಕ್ಷೇತ್ರದ ಸದಸ್ಯರು ಕರೆದು ಪೋಯ್ನ ಹರೀಶ್ ಕುಂಪಲದರೆಗೂ ಶಾಂತಿ ಬಯಕದು ಮೌನ ಪ್ರಾರ್ಥನೆ ನಡಪಾಯರು. ಸಿನಿಮಾ ನಟೆ ಶರಣ್ ಪಾತಿರ್ದು ಕುಡ್ಲ ಇಂಕ ದೇವೆರೆ ಮಲ್ತಿನ ಬೆಸುಗೆ ಏಕತೆ ಪಂಡ ಇನ್ನಿತ ಕಾರ್ಯಕ್ರಮ ಉತ್ತರ ಕರ್ನಾಟಕ ಹುಬ್ಳಿದ ಏನನ್ನು ಇಡೆಗಳೆಯಿದರು. ಮುಲ್ತ ಭಾಷೆ ಸಂಸ್ಕೃತಿ ಎಡ್ಡೆ ಮನಸ್ತ ಹೃದಯ ಮಾತಲ ಎಡ್ಡೆ ಪಿಲಿಯೇಸ ನಮ್ಮ ನಾಡಿಗೆ ಪೆರ್ಮೆಂದ್ ಪಂಡಿನ ಶರಣ್ ನನಂಜಿ ಸರ್ತಿ ಬನ್ನಗ ತುಳು ಕಲ್ತದೆ ಬರ್ಪೆಂದ್ ಪಂಡಿರು. ಕಾಂತಾರ ಸಿನಿಮಾ ದೈವದ ಪದನು ಶರಣ್ ಪಂಡದು ಅಭಿಮಾನಿಲಿನ ಮೆಚ್ಚುಗೆ ತುಂಡಿರು. ಶರಣ್ರೆಗ್ ಪ್ರಕಾಶ್ ಕುಂಪಲ ದುಂಬಾಳ್ತೆಡ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಕುದ್ರೋಳಿ ಕ್ಷೇತ್ರದ ಆಡಳಿತ ಸಮಿತಿ ಪಣವು ಗುರುಕಾರ್ಯರು ಪದ್ಮರಾಜ್ ಆರ್ ಪೂಜಾರಿ ಪಾತಿರ್ದು ಕೆಲವು ವರ್ಷಲಿಡಿದ ಪ್ರಕಾಶ್ ಕುಂಪಲ ಮುಲ್ತ ಜವಣೇರಿನ ಒಟ್ಟು ಸೀರಾದ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು. ನಮ್ಮ ಸಂಸ್ಕೃತಿನ ಉರಿಪಾದು ಲೋಕೋಗ ತಿರಿಪವನಕ್ಲೆಗ್ ಬೆರಿತಾಂಗ ಕೋರುಡು ಒಂದು ಪಂಡಿರು. ಸತೀಶ್ ಬಂದಲೆ ಪಾತಿರ್ದು ಬೆಂಗಳೂರದ ಗ್ರಾಮುಡು ಕೆಲಸ ಮಲ್ತೊಂದು ಪ್ರಕಾಶ್ ಕುಂಪಲ ಊರುಡು ನಮ್ಮ ಸಂಸ್ಕೃತಿನ ದಿರ್ತತೋ ಜಾಂದುಲ್ಲೇರು. ಎನ್ನಪ್ಪೆ ದಾನ ಧರ್ಮ ಮಲ್ಪುನಾರು ಅರಿನ ಆಶೀರ್ವಾದಡು ಶ್ರೀಮಂತರಾಜ ಗುಳಿಗನ ಕ್ಷೇತ್ರದ್ದು ಎಂಕ್ ಪುದರ್ ಬತ್ತನಂದು ಪಂಡಿರು. ನಸೀಮಾ ಸಂಸ್ಥೆದ ಯೋಟಿ ಜಲ್ಫಿಕರ್ ಅಲಿಯರೆಗ್ ಬೊಕ್ಕ ಸಿನಿಮಾ ನಿರ್ದೇಶಕಿ ರಂಜನಿ ರಾಘವನ್ ಸಿನಿಮಾ ನಟಿ ರಂಜನಾ ಬೊಕ್ಕ ರೆಮೋಲಾ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯ ರಮೇಶ್ ಶೆಟ್ಟಿ ಬೋಳಿಯಾರ್ ಧಾರ್ಮಿಕ ಪರಿಷತ್ ಸದಸ್ಯರು ಸುರೇಶ್ ಭಟ್ನಗರ ಮುಡಿಪು ಬ್ಲಾಕ್ ಕಾಂಗ್ರೆಸ್ ಗುರುಕಾರ್ಯರು ಪ್ರಶಾಂತ್ ಕಾಜವ ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಸದಸ್ಯರು ದಿನೇಶ್ ರೈ ಧಾರ್ಮಿಕ ಸಾಮಾಜಿಕ ನಾಯಕರು ದೀಪಕ್ ಪಿಲಾರ್ ಜಾನಪದ ಪರಿಷತ್ ಜಿಲ್ಲಾ ಗುರುಕಾರ್ಯರು ಪಮ್ಮಿ ಕೋಡಿಯಾಲ್ ಬಾಯ್ಲ್ ಗ್ರಾಮ ಪಂಚಾಯತ್ ಅಧಿಕಾರಿ ನವಾಜ್ ನರಿಂಗಾಣ ಆದಿಶಕ್ತಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಪದಾಧಿಕಾರಿ ಲಾಯ್ನ ಸತ್ಯನಾರಾಯಣ ದೇವದಾಸ್ ಕುಂಪಲ ಶಿವಪ್ರಸಾದ್ ಜಿಲ್ಲಾ ಕಾಂಗ್ರೆಸ್ ಮಾಹಿತಿದಾರರು ದಿನೇಶ್ ಕುಂಪಲ ಉಳ್ಳಾಲ ಕೌನ್ಸಿಲರ್ ಪುರುಷೋತ್ತಮ ಶೆಟ್ಟಿ ಉದಿಪನ ಕಾರ್ಯಕ್ರಮಟ್ಟು ಪಾಲ್ಗೊಂಡಿರು. ನನಗೆ ಏನೋ ಗೊತ್ತಿಲ್ಲ, ಮಂಗಳೂರಿಗೆ ಬರೋದು ಅಂತಂತಂದರೆ ಯಾವುದೋ ಒಂದೊಂದು ಕಾರಣ ಸಿಗ್ತಾ ಇರುತ್ತೆ ನನಗೆ ಮಂಗಳೂರಿಗೆ ಬರುವಂಥದ್ದು. ಅದು ಮಂಗಳೂರು ಮತ್ತು ನನಗೆ ದೇವರೇ ಮಾಡಿರುವಂಥ ಬೆಸಿಗೆ ಅಂತಂದರೆ ತಪ್ಪಾಗಲ್ಲ ರೀ. ಅದು ನಾನು ಭಾಳಷ್ಟು ಕಡೆ ಹೇಳ್ತಾ ಇರ್ತೀನಿ. ನಾನು ನಮ್ಮ ನಾಡಿನಲ್ಲಿ ನಮ್ಮ ಈ ಮಣ್ಣಿನಲ್ಲಿ ವಿಭಿನ್ನತೆಯಲ್ಲಿ ಇರುವಂಥ ಏಕತೆ ಅಂತ ನಾವೇನು ಹೇಳ್ತೀವಿ ಗೊತ್ತಾ, ಅದಕ್ಕೆ ತುಂಬ ದೊಡ್ಡ ನಿದರ್ಶನ ಇವತ್ತಿನ ಕಾರ್ಯಕ್ರಮ ಅಂತಂದರೆ ತಪ್ಪಾಗಲ್ಲ. ಯಾಕೆ ಅಂತ ಕೇಳಿ, ಒಂದು ಉತ್ತರ ಕರ್ನಾಟಕದ ಹುಬ್ಬಳ್ಳಿಯ ಒಬ್ಬನನ್ನು ಇಲ್ಲಿಯ ಸಾಂಸ್ಕೃತಿಕ ಒಂದು ಕಾರ್ಯಕ್ರಮಕ್ಕೆ ಅತಿಥಿಯಾಗಿ ಕರೆದಿರೋವಂಥದ್ದು ಇದೆಯಲ್ಲ, ಇದಕ್ಕಿಂತ ಒಂದು ಐಕ್ಯತೆಗೆ ಏಕತೆಗೆ ಒಂದು ಉದಾಹರಣೆ ಬೇಕಾ? ಮಂಗಳೂರಿನ ಗಾಳಿ, ಮಂಗಳೂರಿನ ಸಂಸ್ಕೃತಿ, ಮಂಗಳೂರಿನ ಭಾಷೆ, ಮಂಗಳೂರಿನ ಊಟ, ಎಲ್ಲದಕ್ಕಿಂತ ಹೆಚ್ಚಾಗಿ ಮಂಗಳೂರಿನ ಜನರ ಹೃದಯ ಇದೆಯಲ್ಲ, ಮನಸ್ಸಿದೆಯಲ್ಲ, ಅದರಂಥ ಒಂದು ಸವಿಯಾದಂಥದ್ದು, ಅದರಂಥ
ಒಂದು ಸುಮಧುರವಾದಂಥದ್ದು. ಏನು ಬೇಕಾದ್ರೂ ಹೇಳಿದ್ರು ಕೂಡ ಕಮ್ಮಿನೇ. ಮಸ್ತ್ ಖುಷಿ ಆಪುಂಡು ಪ್ರಕಾಶ್ ಕುಂಪಲ ನಮ್ಮ ಕೆಲವು ವರ್ಷದಿಂಚಿ ನಮ್ಮ ಐತ ತೂವೊಂದುಲ್ಲ ಈ ಒಂಜಿ ಬಾಗಡ್ ಮಾತ ಜವನರನ್ನು ಒಟ್ಟುಗೂಡಿಸದು ಶೈಕ್ಷಣಿಕವಾದುಪ್ಪಡು ಸಾಂಸ್ಕೃತಿಕ ಆದುಪ್ಪಡು ಅಥವಾ ಕ್ರೀಡಾ ಒಂದೆಟ್ಟು ಮಾತ್ರ ಎಲ್ಲ ಒಟ್ಟು ಕೊನೊಂದು ಒಂಜಿ ಎಡೆಡ್ಡೆ ಬೇಲೆಯನ್ನು ಮಲ್ತೊಂದು ಸಮಾಜಮುಖಿ ಬೇಲೆಯನ್ನು ಮಲ್ತೊಂದು ಇನಿ ಜನಮನ್ನಣೆ ಗಳಿಸೈನಂಚಿನ ಒಂಜಿ ವ್ಯಕ್ತಿ. ನಮ್ಮ ಊರುಡು ನಮ್ಮ ಸಂಸ್ಕೃತಿನ ಬೆಳೆಸವನಂಚಿನ ನಮ್ಮ ಸಂಸ್ಕೃತಿನ ದೇಶ ವಿದೇಶಡು ಪರಿಚಯ ಮಲ್ಪನಂಚಿನ ಕಾರ್ಯಕ್ರಮಗಳನ್ನು ಏರು ಮಲ್ಪುವೇರು ಐತ ಒಟ್ಟಿಗೂ ಸ್ಥಳೀಯರಾದ ಉಪ್ಪುನಂಚಿನ ಪ್ರತಿಭೆಯನ್ನು ಗುರುತಿಸದು ಅಗ್ಲೆಗೆ ವೇದಿಕೆಯನ್ನು ಒದಗಿಸೋದು ಕೊರ್ದು ಅಗ್ಲೆಗ್ಲ ಒಂಜಿ ಈ ನಮ್ಮ ಸಮಾಜಡು ಪುದರ್ ಕನಪರ ಅಗಲಿರುಳು ದುಡಿಯೊಂದು ಉಪ್ಪುನಂಚಿನ ಪ್ರಕಾಶ್ ಕುಂಪಲರಿಗೆ ನಮ್ಮ ಮಾತಿರ್ನಲ ಸಹಕಾರ ಇಂಚಿನ ಉಪ್ಪಡೆಂದು ಪಣಂದು ಬೆಂಗಳೂರದ ಗ್ರಾಮಡು ಉದ್ಯೋಗ ಮಲ್ತೊಂದು ನಮ್ಮ ತುಳುನಾಡದ ಆಚಾರ ವಿಚಾರ ಸಂಸತ್ತಿನ ಮಾತ ದುಂಬುದಿ ಒಂದು ಇನಿ ಪ್ರಕಾಶಣ್ಣನ ಮಲ್ಲ ಬೇಲೆ ದಯಪಂಪೆ ಪನ್ನಗ ಇಂಕ್ ಶ್ರೀಮಂತ ರಾಜಗುಳಿಗನ ಕ್ಷೇತ್ರಗೂ ಯಾನು ವರ್ಷಗೂ ವರ ಆಟಿಡೊಂಜಿ ದಿನ ಮಲ್ಪುವೆ ಸಾಧಾರಣ 16 ವರ್ಷಾಂಡ್ 19ನೇ ವರ್ಷದಕ್ಕೆ ಎಂಗೆಲ್ಲ ಪ್ರಕಾಶನ್ನೇ ಬೈದೇರು ಆ ಜಾಗೆ ದಡೆಗೆ ಬತ್ತದು ಆ ಎಜುಕೇಶನ್ದ ಆ ಅನಾಥೆರೆಗೆ ಎಂಗುಲು ಕೊರ್ಪುನಂಚಿತ್ತನ ಅನುದಾನ ಅರ್ನ ಕೈಟೆ ಕೊರ್ಪಾದು ಅಕಲಿಗೆ ಸನ್ಮಾನ ಮಲ್ತದು ಯಥಾ ವ್ಯಕ್ತಿನಕಲಿಗೆ ಯಾನು ಸನ್ಮಾನ ಮಲ್ದೆ ಅವು ಅರ್ನ ಕೈಟೆ ಮಲ್ದಿನಿ ಆರು ಬೆಂಗಳೂರಿಗೆ ಪೋಯ್ಬೊಕ್ಕ ಯಾನಂತೆ ಕಾಸು ಕಡಪರೊಂದುಲ್ಲೆ ಎಕಡೆ ಎಜುಕೇಶನ್ ಒಂಜಿ ಸನ್ಮಾನ ಅಂಡತ್ತೆ ಅಕಲಿಗೆ ಕೊರ್ಲೆ ಬಂದು ಅಕಲಿಗೆ ಒಂಜಿ ಏತ್ತು ಖುಷಿ ಆತನ ಪಣ್ಣಗ ಭಾರಿ ಸಂತೋಷ ಆತನ ಅಕಲಿಗೆ. ಬೆಳ್ತಂಗಡಿ ತಾಲೂಕು ಕರಾಯ ಗ್ರಾಮದ ಶ್ರೀಕೃಷ್ಣ ಭಜನಾ ಮಂದಿರಡು 82ನೇ ವರ್ಷದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಆಗಸ್ಟ್ 8 ಮುಟ್ಟ ನಡೆತೊಂದುಂಡು. ಶುಕ್ರವಾರ ಅಷ್ಟಮಿದ ದಿನ ಕಾಂಡ ಎಕ್ಕ ಭಜನೆ ಶುರುವಾದ ಮೊಸರುಡಿಕೆ ಉಚ್ಚಯ ಅಟ್ಟಣೆ ಆದಿತ್ತಂಡು. ನಾಡಿನುರ್ಮಿಲ ಸ್ವತಂತ್ರದ ದಿನೋನೆ ಶುಕ್ರವಾರ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಆಚರಣೆ ಪರ್ವ ನಡೆತಂಡು. ಶ್ರೀಕೃಷ್ಣ ದೇವಿರ್ನ ಬೇತೆ ಬೇತೆ ಮಂದಿರ ದೇವಸ್ಥಾನಗಳು ವಿಶೇಷ ಆರಾಧನೆ ನಡೆತಂಡು. ಬೆಳ್ತಂಗಡಿ ತಾಲೂಕು ಕರಾಯ ಗ್ರಾಮದ ಶ್ರೀಕೃಷ್ಣ ಭಜನಾ ಮಂದಿರಡು 82ನೇ ವರ್ಷದ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಆಗಸ್ಟ್ 8 ಮುಟ್ಟ ನಡೆತಂದುಂಡು. ಶುಕ್ರವಾರ ಅಷ್ಟಮಿದ ದಿನ ಕಾಂಡೆ ಎಕ್ಕ ಭಜನೆ ಶುರುವಾದ ಮೊಸರುಡಿಕೆ ಉಚ್ಚಯ ಅಟ್ಟಣೆ ಆದಿತ್ತಂಡು. ಕರಯ್ಯ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಅನಂತಕೃಷ್ಣ ಕುದ್ದಣ್ಣಯ್ಯ ತುಡರ್ ಬೊಲ್ಪ ಪೊತ್ತಾದ ಸುರುವಾಯಿನ ಎಕ್ಕ ಭಜನೆಡು ಬೇತೆ ಬೇತೆ ಭಜನಾ ಮಂಡಳಿ ಮಂದಿರ ಸಂಘ ಸಂಸ್ಥೆದಕ್ಕಲು ಪಾಲ್ದೆತ್ತೊಂದು ಶನಿವಾರ ಕಾಂಡೆ ಮಂಗಳಾಚರಣೆ ಆಂಡ ಅಷ್ಟಮಿದಾನಿ ಕಾಂಡೆ ಎಕ್ಕ ಭಜನೆ ನಡತೊಂದಿತ್ತಿನಂಚನೆ ಶ್ರೀಕೃಷ್ಣ ದೇವಿರ್ನ ಜೋಕ್ಲಾಟಿಕೆನ ನೆಂಪು ಮಲ್ತೊನ್ನ ಮೊಸರುಡಿಕೆ ಉಚ್ಚಯ ನಡೆತಂಡು. ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರಿತದು ಉಚ್ಚಯ ಉದಿಪನಾಡ್ ಮಧ್ಯಾಹ್ನ ಮುಖ ರಾತ್ರಿ ಮಹಾಪೂಜೆ ಕರಿತದು ಭಕ್ತರಿಗೂ ಪ್ರಸಾದ ಕುರಿಯರು. ಊರ್ದ ಸುತ್ತಮುತ್ತದ ಭಕ್ತರು ಶ್ರೀಕೃಷ್ಣ ಭಜನಾ ಮಂದಿರದ ಕರಾಯದ ಪದಾಧಿಕಾರಿಗಳು ಸದಸ್ಯರು ಈ ಪೊರ್ತೊಡಿತದ ಶ್ರೀಕೃಷ್ಣ ದೇವಿರ್ನ ಇಂಬು ನಟ್ಟುಂಡಿರು. ಉಬಾರ್ ನಿಕ್ಕಿಲಾಡಿದ ಶ್ರೀ ಗುರು ರಾಘವೇಂದ್ರ ಮಠದ ನಿಲೆಟ್ ಶ್ರೀ ಗುರು ರಾಘವೇಂದ್ರ ಸಾರ್ವಭೌಮಿರ್ನ 354ನೇ ವರ್ಷದ ಬೊಕ್ಕ ಮಠದ 21ನೇ ವರ್ಷದ ಆರಾಧನಾ ಮಹೋತ್ಸವ ನಡೆತಂಡು. ಪುತ್ತೂರು ತಾಲೂಕು ಉಬಾರ್ ನೆಕ್ಕಿಲಾಡಿದ ಶ್ರೀ ಗುರು ರಾಘವೇಂದ್ರ ಮಠದ ನಿಲೆಟ್ ಶ್ರೀ ಗುರು ರಾಘವೇಂದ್ರ ಸಾರ್ವಭೌಮಿರ್ನ 354ನೇ ವರ್ಷದ ಬೊಕ್ಕ ಮಠದ 21ನೇ ವರ್ಷದ ಆರಾಧನಾ ಮಹೋತ್ಸವ ಆಗಸ್ಟ್ 17 ಮುಟ ಅಟ್ಟಣೆ ಮಲ್ತದಿತ್ತೆರು. 10ಕ್ಕೆ ಪೂರ್ವಾರಾಧನೆ 11ಕ್ಕೆ ಮಧ್ಯಾರಾಧನೆ 12ಕ್ಕೆ ಉತ್ತರಾರಾಧನೆ ಇಂಚ ಅಟ್ಟಣೆ ಮಲ್ತಿನ ಕಾರ್ಯಕ್ರಮಟ್ಟು 2ನೇ ದಿನ ಕಾಂಡೆ ಉಬಾರ್ ರಥ ಬೀದಿದ ಕೃಷ್ಣ ಪ್ರಸಾದ್ ಶೆಣೈ ತುಡರ್ ಪೊತ್ತಾದ ಸುರುವಾಯಿನ ಭಜನಾ ಸಂಕೀರ್ತನೆ ಪೊರ್ತು ಕಂತನಡೆ ಮುಟ್ಟ ನಡೆತಂಡು. ಬಯ್ಯ 7 ರಾತ್ರಿ ಒರ್ಮ ಮುಟ್ಟ ಪುತ್ತೂರು ನರಸಿಂಹ ನಾಯಕರೆಡ್ದು ರಾಘವೇಂದ್ರ ಸ್ವಾಮಿಲು ಬರೆತಿನ ಪದಕುಲು ಬೊಕ್ಕ ದಾಸವಾಣಿ ಕಾರ್ಯಕ್ರಮ ಮೂರ್ದು ಬತ್ತಂಡು. ಊರು ಪರ ಊರ ಭಕ್ತರು ಆಡಳಿತ ಮಂಡಳಿ ಗುರ್ಕಾರ್ಯಕ್ಕೆ ಉದಯ್ ಕುಮಾರ್ ಬೊಕ್ಕ ಸದಸ್ಯರು ಈ ಪೊರ್ತೊಡಿತ್ತರು. ರಾಘವೇಂದ್ರ ಸ್ವಾಮಿಲಿನ ಆರಾಧನಾ ಮಲ್ಲ ಉಚ್ಚೇಡು ಪಾಲ್ದಿತೊಂಡಿರು. ಸುಂದರ ಚರಣಾರವಿಂದ ಶುಭಕುಟಿಗಳಿಂದ ನೋಡಮ್ಮಯ್ಯ ಚಂದದಲಂಕೃತಿಯಿಂದ ಶೋಭಿಸುವ ಆನಂದ ನೋಡಮ್ಮಯ್ಯ ಚಂದದಿ ಸ್ತುತಿ
ಜಗದೀಶ್ ಪುತ್ತೂರು ದರೆನ ಸಂಗೀತ ಸೇವೆ ಬುಡಂದೆ ಸಾಗಡೆಂದು ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಆಡಳಿತ ಸಮಿತಿ ಗುರುಕಾರ್ಯರು ಹರೀಶ್ ಇಂಚಾಡಿ ಪಂತೆರು ಸುಬ್ರಹ್ಮಣ್ಯ ಕ್ಷೇತ್ರಡು 6 ಜಗದೀಶ್ ಪುತ್ತೂರು ದರೆನ ಅಷ್ಟಮಿದ ಲೆಕ್ಕೊಡು ಹೊಸ ಭಕ್ತಿ ಪದ ಬಿಡುಗಡೆ ಮಲ್ತದ ಪಾತಿರಿಯರು ಪುದರ್ಪೋಯಿ ಪದಪಂಪನ ಸಂಗೀತಗಾರರು ಜಗದೀಶ್ ಆಚಾರ್ಯ ಪುತ್ತೂರು ಬೊಕ್ಕ ಕೂಟ ವರ್ಷಲ ವಿಶೇಷ ಪರ್ಬುಲಿನ ಲೆಕ್ಕಳು ಭಕ್ತಿಗೀತೆ ತಯಾರು ಮಲ್ತದು ಯೂಟ್ಯೂಬ್ ಚಾನೆಲ್ ಕೊರಂದು ಬೈದರು ಈ ಸರ್ತಿ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಲೆಕ್ಕೊಡು ಹೊಸ ಭಕ್ತಿ ಪದ ಕಟ್ಟದಿತ್ತದು ಅವೇನು ಕುಕ್ಕೆ ಶ್ರೀ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಹರೀಶ್ ಇಂಜಾಡಿ ಸುಬ್ರಹ್ಮಣ್ಯ ಕ್ಷೇತ್ರಡು ಬಿಡುಗಡೆ ಮಲ್ತಿರು ಹರೀಶ್ ಇಂಜಾಡಿ ಪಾತಿರ್ದ ಜಗದೀಶ್ ಆಚಾರ್ಯ ಪುತ್ತೂರು ದಾರಿನ ಸಂಗೀತ ಸೇವೆ ಬುಡಂದ ನಡಪಡಂದು ಎಡ್ಡೆಪ್ಪು ಬಯಕೇರು ಈ ಪದ ಈ ತೊರ್ತಿಗೆ ಜನಕ್ಲಿನ ಕಲಾಭಿಮಾನಿಲಿನ ಮೆಚ್ಚುಗೆಗೆ ಸಂದದಲ್ಲಿ ಪದ ತಯಾರು ಮಲ್ಪನ ಕಾರ್ಯುಡು ಪಾಕ ಜನ ಕಲಾ ಪೋಷಕರು ಪದ ಪನ್ಪನಾಕ್ಲು ಅಕ್ಲಿನ ಕೊಡುಗೆ ಕೊಡ್ತಿರು ಸುಬ್ರಹ್ಮಣ್ಯ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿ ಪದಾಧಿಕಾರಿಗಳು ಕೆಲಸದ ಬೊಕ್ಕ ಸಂಗೀತ ತಯಾರು ಮಲ್ಪನ ನವೀನ್ ಮಾವಾಜಿ ಕಾವ್ಯಶ್ರೀ ಎನ್ ಮಾವಾಜಿ ಭಕ್ತಿ ಪದ ಬಿಡುಗಡೆದ ಪುರ್ತುಡಿತೆರು ನಮ್ಮವರೇ ಆದಂತಹ ನನ್ನ ಉದ್ಯೋಗದಲ್ಲಿದ್ದಾರೆ ಅವರು ಈ ಒಂದು ಆಲ್ಬಮ್ ಅನ್ನು ಬಿಡುಗಡೆ ಮಾಡಲಿಕ್ಕೆ ಸಂಬಂಧಪಟ್ಟ ಹಾಗೆ ಅದರ ನಿರ್ಮಾಣ ಕಾರ್ಯ ಈ ಭಕ್ತಿಗೀತೆ ನಾಡಿನ ಎಲ್ಲ ಭಜನಾ ತಂಡಗಳಿಗೆ ಹಾಗೂ ಕುಣಿತ ಭಜನೆ ಉತ್ಸವಾದಿಗಳೆಲ್ಲ ಕುಣಿತ ಭಜನೆ ಅವರಿಗಾಗಿ ಹಾಡುವಾಗಿದೆ. ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಲೆಕ್ಕೊಡು ಬಂಟ್ವಾಳ ತಾಲೂಕು ಶಂಭೂರದ ಶ್ರೀ ಶಿರಡಿ ಸಾಯಿ ಮಂದಿರಡು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ದಿನ ಬೈಯರ್ದು ಶನಿವಾರ ಕಾಂಡೆಮುಟ್ಟ ಭಜನಾ ಸಂಕೀರ್ತನೆ ನಡೆತಂಡ ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಲೆಕ್ಕೊಡು ಬಂಟ್ವಾಳ ತಾಲೂಕದ ಶಂಭೂರು ಶ್ರೀ ಶಿರಡಿ ಸಾಯಿ ಮಂದಿರಡು ಶುಕ್ರವಾರ ಬಯ್ಯ 6 ಗಂಟೆಗೆ ಅರ್ಧ ಎಕ್ಕ ಭಜನೆ ಶುರುವಾದ ಶನಿವಾರ ಕಾಂಡೆ 6 ಗಂಟೆಗೆ ಕಿರಿಯಾದ ಭಜನಾ ಸಂಕೀರ್ತನೆ ಮಂಗಳಾಚರಣೆ ಮಲ್ತಿರು ಬೇತೆ ಬೇತೆ ಭಜನಾ ಮಂಡಳಿ ಸಂಘದಕ್ಕಲು ಭಜನಾ ಸಂಕೀರ್ತನೆ ನಡಪಾದ ಕೊರಿಯರು ರಾತ್ರಿ ತಿಂಗುಲು ದೇವರು ಉದಿತಿ ಬೊಕ್ಕ ಶ್ರೀಕೃಷ್ಣ ದೇವರನ ಮೂರ್ತಿನ ತೊಟ್ಟಿಲ್ಡ ಜಿಪುಡಾದ ಕಾಂಡೆ ಭಜನೆ ಮಂಗಳದಡೆ ಮುಟ್ಟ ತೊಟ್ಟಿಲು ಒಚ್ಚರೆ ಭಕ್ತರಿಗೆ ವ್ಯವಸ್ಥೆ ಮಲ್ತದಿತ್ತೇರು ತೊಟ್ಟಿಲಿಗೆ ಪೂತ ಸಿಂಗಾರ ಮಲ್ತದಿತ್ತೇರು ಶನಿವಾರ ಮಂದಿರದ ಉಲೈಕರ ದರ್ಪುನೆತ ಒಟ್ಟುಗು ಪರ್ಬನು ಬಾರಿ ಸಂಭ್ರಮಡು ಕರಿತೇರು ಶಂಭೂರು ಶ್ರೀ ಶಿರಡಿ ಸಾಯಿ ಮಂದಿರದ ಆಡಳಿತ ಪದಾಧಿಕಾರಿಗಳು ಸದಸ್ಯರು ಪುರೋಹಿತರು ಭಕ್ತರು ಶ್ರೀಕೃಷ್ಣಾಷ್ಟಮಿದ ಆಚರಣೆ ಪಾಲ್ದಿತ್ತೊಂದು ದೇವರನ ಇಂಬು ನಟ್ಟುಂಡೆರು ಕಿಶೋರ್ ಡಿ ಶೆಟ್ಟಿಯರ್ನ ಶ್ರೀ ಲಲಿತೆ ಕಲಾವಿದರು ಬೊಂಬಾಯಿ ಬರೋಡಾ ಸೇರಿದು ಒರ್ಮ ಕಡೆಟ್ಟು ಒರ್ಮ ದಿನ ಶನಿ ಮಹಾತ್ಮೆ ತುಳು ಪೌರಾಣಿಕ ನಾಟಕ ಪ್ರದರ್ಶನ ಮಲ್ಪೇರು ಕದ್ರಾ ನವನೀತ ಶೆಟ್ಟಿ ಶನಿ ಮಹಾತ್ಮೆ ನಾಟಕ ಬರೆತೆರು
ಕಿಶೋಡಿ ಶೆಟ್ಟಿಯರ್ನ ಶ್ರೀ ಲಲಿತೆ ಕಲಾವಿದರು ಮುಂಬೈ ಬರೋಡಾ ಸೇರಿದು ಒರ್ಮ ಕಡಿಟು ಒರ್ಮ ದಿನ ಶನಿ ಮಹಾತ್ಮೆ ತುಳು ಪೌರಾಣಿಕ ನಾಟಕ ಪ್ರದರ್ಶನ ಮಲ್ಪರೆ ಅಟ್ಟಣೆ ಮಲ್ತಿದರು ಕರಿನ 17 ವರ್ಷಲಿದ್ದು ತುಳು ಕನ್ನಡ ಪೌರಾಣಿಕ ಚಾರಿತ್ರಿಕ ಬುಕ್ಕ ಜನಪದ ನಾಟಕಲೇನು ಪ್ರದರ್ಶನ ಮಲ್ತೊಂದುಪ್ಪನ ಈ ದೇಶ ಪರದೇಶುಡು ಸಾರಗಟ್ಲೆ ಪ್ರದರ್ಶನ ಕೊಡ್ತುಂಡು ಅವೇತು ಕಲಾವಿದರೇನು ಬುಳೆಪಾದಂಡು ಕದ್ರ ನವನೀತ ಶೆಟ್ಟಿಯರ್ನ ದೇವು ಪೂಂಜೆ ಕಟ್ಟಿಲ್ದಪ್ಪೆ ಉಳ್ಳಾಲ್ದಿ ಕಾರ್ಣಿಕದ ಶಿವಮಂತ್ರ ಕುಕ್ಕಿದ ಸ್ವಾಮಿ ಸುಬ್ರಹ್ಮಣ್ಯ ಸುನಿಮಾಳ ಬರೆತಿನ ಗರುಡ ಪಂಚಮಿ ಸೀತಾರಾಮ್ ಕುಲಾಲ್ರೆನ ಮಣ್ಣದ ಮಗಲ ಹಬ್ಬಕ್ಕ ಎಂಚಿತ್ತಿ ನಾಟಕಲು ಗೆಲ್ಮೆ ಪಡೆತಂಡು ಕದ್ರ ನವನೀತ ಶೆಟ್ಟಿ ಶನಿ ಮಹಾತ್ಮೆ ನಾಟಕ ಕಟ್ಟದಿತ್ತದು ಶನಿ ದೇವಿರ್ನ ಪುಟ್ಟುಡ್ದು ಸುರುವಾದ ದೇವ ನರ ವರ್ಗುಲೆಗೆ ಉಪದ್ರ ಕೊರ್ಪುನ ಅನುಗ್ರಹ ಕೊರ್ಪುನ ಪುರ್ಲುದ ಕಥಿತ ತಿರ್ಲು ಉಂಡು ಸತೀಶ್ ಶೆಟ್ಟಿ ಪಟ್ಲ ಪಂಡಿನ ದೀಪ ಕಮಾಲ ರಾಗದ ಪದ ಐಕ ಒಂದುನ ಪುರ್ಲು ಆಡ್ಸಕ್ಲಿನ ದೃಶ್ಯ ಜೋಡಣೆ ರಂಗವಿನ್ಯಾಸ ಸೊರ ಬೊಲ್ಪು ಎಡೇನ ತಿರಿದಿನ ಕಲಾವಿದರೆದ್ದು ಈ ತುರ್ತಿಗೆ ಮುಪ್ಪೊಡ್ಲ ಹೆಚ್ಚ ಪ್ರದರ್ಶನ ತೂತುಂಡು ಜೀವನುಳ್ಳಾಲ ನಾಟಕ ನಿರ್ದೇಶನ ಮಲ್ತಿದ್ದೇರು ಮೋಹನ್ ಕೊಪ್ಪಳ ಕದ್ರದರೆನ ಇಡೀ 10 ಕೂಟ ಬೊಂಬೈ ರಂಗ ಪ್ರಯಾಣ ಮಲ್ತಿದ್ದ ಮುಂಬೈದ್ರ ತ್ರಿರಂಗ ಸಂಗಮದ ಸಂಚಾಲಕತ್ವಡು ಆಗಸ್ಟ್ 17 25 ಮುಟ್ಟ ದ ಹಿಸರ್ ಗನ್ಸೋಲಿ ಪನ್ವೇಲ್ ಸಾಂತಾಕ್ರೂಸ್ ಈಸ್ಟ್ ತಾನೆ ವೆಸ್ಟ್ ಕುರ್ಲಾ ಈಸ್ಟ್ ಬರೋಡಾ ನಲಸೋಪ್ರಾ ವೆಸ್ಟ್ ಮೀರಾ ರೋಡ್ ಈಸ್ಟ್ ಈ ಮಾತಾ ಊರ್ಲಿಡ್ ಪ್ರದರ್ಶನ ನಡಪೆರೆಂಡು ಈ ಮಾತಾ ನಾಟಕುಲೆನು ಧರ್ಮಗುತು ಓಲೆಂದು ಕೂಟದ ಪ್ರಸರಣ ಮುಖ್ಯಸ್ಥರು ಪ್ರದೀಪ್ ಆಳ್ವ ಕದ್ರ ತೆರಿಪಾದಿರು ಸ್ಯಾಕ್ಸೋಫೋನ್ ಸಂಗೀತೋಡು ದೇಶಪ್ಪಿದ ಈ ದೇಶೋಡು ಮಲ್ಲ ಪುದರ್ ಪಡೆತಿನ ಕುಡ್ಲ ಎಕ್ಕೂರದ ಸಂಗೀತಗಾರರು ಜಯರಾಮ್ ಎಕ್ಕೂರದರೆಗೂ ಕೆನಡಾ ದೇಶದ ಕಂದಸ್ವಾಮಿ ದೇವಸ್ಥಾನಡು ನಾದ ಚಿಂತಾಮಣಿ ಪನ್ಪುನ ಬಿರುದು ಕೊರ್ದು ಮರ್ಯಾದೆ ಮಲ್ತಿದರು ದೇವಿರ್ನ ಉಚ್ಚಯ ಮದಿಮೆದ ಲೇಸುಡು ಪ್ರಧಾನವಾದುಪ್ಪುನ ಬೊಕ್ಕ ಮಾಮಲ್ಲ ಪುದರ್ ಪಡೆಯಿನ ಸಾಧಕೆರೆನುಲೆತ್ತೊಂದು ಬನ್ನಗ ಮರ್ಯಾದಿ ಸಂದಾವನ ಕೇನೆರೆ ಕಿಬಿಕ್ ಸ್ವರ ದುನಿಪು ಆದುಪ್ಪುನ ಸಂಗೀತೊನೆ ಸ್ಯಾಕ್ಸೋಫೋನ್ ಆದಿತ್ತದು ಹಿಂದಿಟ್ಟು ಬೇತೆ ಬೇತೆ ಕಲಾವಿದರು ಪುದರ್ ಪೋತೆರು ಡಾಕ್ಟರ್ ಕದ್ರಿ ಗೋಪಾಲನಾಥ್ ಡಾಕ್ಟರ್ ಗಣೇಶ್ ಕುಮಾರ್ ಪುತ್ತೂರು ಮಚ್ಚೇಂದ್ರನಾಥ್ ಮಂಗಳದೇವಿ ಇಂಚ ಮಲ್ಲ ಪುದರ್ ಪಡೆಯಿನ ಸ್ಯಾಕ್ಸೋಫೋನ್ ಕಲಾವಿದರ್ನ ಸಾಲಡು ಕುಡ್ಲದ ಜಯರಾಮ್ ಎಕ್ಕೂರ್ ಇತ್ತದು ಮಾಮಲ್ಲ ಸಾಧನೆ ಮಲ್ತದು ದೇಶಪಿದ ಈ ದೇಶುಲಿನ ಕೀರ್ತಿಗೂ ಸಂದಿದರು ಎಂಚಿಪ್ಪ ಕೆನಡಾ ದೇಶುಡು ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂದು ಶ್ರೀ ವರಸಿದ್ಧಿ ವಿನಾಯಕ ದೇವಸ್ಥಾನಡು ಕಾರ್ಯಕ್ರಮ ಕುರ್ದು ವಿಶೇಷ ಮರ್ಯಾದೆ ಪ್ರಶಸ್ತಿ ಸಂಗೀತ ಶಿರೋಮಣಿ ಬಿರುದುಗೂ ಸಂದಿದರು ಜಯರಾಮ್ ಎಕ್ಕೂರ್ ಕೆನಡಾದ ಕಂದಸ್ವಾಮಿ ದೇವಸ್ಥಾನಡು ಬಕ್ಕೊಂಜಿ ಮಾಮಲ್ಲ ಬಿರುದು ನಾದ ಚಿಂತಾಮಣಿ ಅರೆಗೂ ಸಂದಿದನು ದೇವಸ್ಥಾನದ ಗುರುಕಾರ್ಯರು ಎಸ್ ಮುತ್ತುರಾಜಲಿಂಗಂ ನಾದಸ್ವರಂ ಮಾಮಲ್ಲ ಸಂಗೀತಗಾರೆ ಡಾಕ್ಟರ್ ಎಂಪಿ ನಮ್ಕೀರ್ತಿರನ್ ಬೊಕ್ಕ ತವಿಲ್ದ ಮಲ್ಲ ಕಲಾವಿದರು ಡಾಕ್ಟರ್ ಟಿಜಿ ಮುತ್ತುಕುಮಾರಸ್ವಾಮಿ ಇತದ ಈ ಪ್ರಶಸ್ತಿ ಬಿರುದನ್ನು ಕೊಡ್ತಿರು ಹಿಂದೂ ಧಾರ್ಮಿಕ ಸೇವಾ ಸಂಘ ಅಶೋಕನಗರ ಮಂಗಳೂರು ಮೊಕ್ಲಿನ 71ನೇ ಮೊಸರುಗುಡಿಕೆ ಉಚ್ಛೇದಿಸಲಾದ ಕೃಷ್ಣವೇಷ ಪಂಥ ಇಂಚಿಪ್ಪ ಅಶೋಕನಗರ ಶಾಲಾ ವಟಾರಡು ಅಟ್ಟಣೆ ಆದಿತ್ತಂಡು ಮುದ್ದು ಕೃಷ್ಣ ಬಾಲಕೃಷ್ಣ ವಿಭಾಗಡು ನಡತಿನ ಪಂಥಡು ಪಾಕ ಜೋಕುಲು ಪಾಲ್ಪಡೆಯರು ಹಿಂದೂ ಧಾರ್ಮಿಕ ಸೇವಾ ಸಂಘ ಅಶೋಕನಗರ ಮಂಗಳೂರು ನೆತ್ತ 71ನೇ ಮೊಸರುಡಿಕೆ ಉಚ್ಛೇದಿಸಲಾದ ಶ್ರೀಕೃಷ್ಣ ವೇಷ ಪಂಥ ಅಶೋಕನಗರದ ಶಾಲಾ ವಟಾರಡು ಇಂಚಿಪ್ಪ ಅಟ್ಟಣೆ ಆದಿತ್ತಂಡು ಮುದ್ದು ಕೃಷ್ಣ 1 ವರ್ಷ ಬಾಲಕೃಷ್ಣ 7 ವರ್ಷ ವಿಭಾಗಡು ಪಂಥ ನಡತಂಡು ಪಾಲ್ಪಡೆ ನಂಚಿನ ಮಾತಾ ಜೋಕ್ಲೆಗ್ಲ ಪಾಲ್ಪಡೆ ನಂಚಿನ ಪ್ರಮಾಣ ಪತ್ರ ಕೊರಿಯರು ವಿಜೇತರಿಗೆ ಪ್ರಶಸ್ತಿನ ಕೊಡ್ದು ತಮ್ಮನದ ಮಾನಾದಿಗೆ ಮಲ್ತೆರು ಈ ಪೊರ್ತುಡು ತೀರ್ಪುಗಾರರಾದ ಶ್ರೀಮತಿ ಚೇತನಾ ಪ್ರಕಾಶ್ ಆಕಾಶ ಭವನ ಬೊಕ್ಕ ಶ್ರೀಮತಿ ದೇವಕಿ ಸುಳ್ಯ ಮಕುಲು ಸಹಕಾರ ಕೊರಿಯರು
ಕುಡ್ಲದ ಪುಟ್ಟಣ್ಣ ಕುಲಾಲ್ ಪ್ರತಿಷ್ಠಾನ ಬೊಕ್ಕ ಹೋಟೆಲ್ ಡಿಂಕಿ ಡೈನ್ ಜೊತೆ ಸೇರಿಗೆಡು ವೈದ್ಯರ್ನ ದಿನಾಚರಣೆ ಬೊಕ್ಕ ಸ್ವತಂತ್ರ ದಿನಾಚರಣೆ ಲೆಕ್ಕೊಡು ಸಾಂಕ್ರಾಮಿಕ ಅತ್ತಂದಿ ಸೀಕ್ಲಿನ ಬಗೆಟ್ ಆರೋಗ್ಯ ಜನಜಾಗೃತಿ ಮಾಹಿತಿ ಬೊಕ್ಕ ಬಂದಿನಕಲು ಆವಂದಿನ ಬಗೆಟ್ ಧರ್ಮದ ಸಲಹಾ ಶಿಬಿರ ಕುಡ್ಲಾ ಕದ್ರದ ಹೋಟೆಲ್ ಡಿಂಕಿ ಡೈನ್ ದ ಅಂಗನುಡು ಐತಾರ ಕಾಂಡೆ ಒರ್ಮರೆಡ್ದು 19 ಮುಟ ನಡಪುಣಂದು ಡಾಕ್ಟರ್ ಅಣ್ಣಯ್ಯ ಕುಲಾಲ್ ಪ್ರಕಟಣೆ ತೆರಿಪಾದಿರು ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೇಲು.